ಇಂಬೇರ್ಲ ಇರ್ಲ ಒಟ್ಟಿಗೆ. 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 ಅವು ನನಲ ಒಟ್ಟಿಗೆ, ದುಂಬಲ ಒಟ್ಟಿಗೆನೆ. ಅಂದ್ ಒರನೇರ ಪಂಡಿತ್ತರು ಈರ್ ಬಂಡನಿಗೆ ಒಟ್ಟಿಗೆ. ಒಟ್ಟಿಗೆ ವಾ ವಿಷಯ ಇಲ್ಲ. ಎರ್ಮಾಲ್ಡ ಉಳ್ಳಾರು. ಹಾ, ಒಟ್ಟಿಗೆ ಒಟ್ಟಿಗೆ. ಎಂಗುಲು ಒರಿಯನ್ ಬಿಡ್ದು ನಾನು ಸೇರೋರು ತುಂಬ ಕೊಲಚೂರು ಹೊಡಿತೇರು. ಅಂಚ ಎಂಗ್ಲಿಗೆ ದೋಸೆ ಆಂಡ್ ಐದು ಬಕ್ಕ ಎಂಗುಲು ಒಟ್ಟಿಗೆ ಬುಡಿಯ ಅದ ಕೊಲಚೂರು ಬುಡ್ನಾಲ ಎಂಗುಲು ಒಟ್ಟಿಗೆ ಬುಡಿಯ. ಅದು ಬೇತೆ ಬತ್ತ ಎರ್ಮಾಲ ಸೇರಿ ಎರ್ಮಾಲ ಒಟ್ಟಿಗೆ, ಬೋಲಾಡ್ ಪುನಾಲ ಒಟ್ಟಿಗೆ, ಅಂಕರ್ಜಾಲ ಉಪ್ಪುನಾಲ ಒಟ್ಟಿಗೆ. ಎಂಗುಲು ಎದುರು ಎದುರು ಏರು ಬಿಡ್ತುಜ. ಒಗ್ಗಟ್ಟು ಆರೇನು ಬಿಡ್ದು ಯಾನ್ ಇಜ್ಜಿ, ಯಾನ್ ಬಿಡ್ದು ಆರಿಜ್ಜರ ಅಂಚ. ಸ್ನೇಹಕ್ಕೆ ಸ್ನೇಹ, ಪ್ರೀತಿಗೆ ಪ್ರೀತಿ, ಸ್ನೇಹಕ್ಕೆ ಸ್ನೇಹ, ಪ್ರೀತಿಗೆ ಪ್ರೀತಿ. ಬುಡ್ನ ಸ್ಟಾರ್ಟ್ ಮಲ್ಪನಾಗ ಎರು ಜಿಂಜಿ ಆತೇನೆ. ಯಾನ್ ಚೆನ್ನಾಡ್ದ ಹತ್ರ ಯಾನ್ ದುಂಬಾತೀನಿ ಅಕ್ಲೊಟ್ಟಿಗೆ ಇತ್ತೆ. ಅಂಡ ಎರು ಬುಡ್ರೆಗ್ ಆತೀನಿ. ಚೆನ್ನಿ ಚೆನ್ನನ್ನು ಬುಡ್ರೆ ಸ್ಟಾರ್ಟ್ ಮಾಡ್ತೀನಿ. ಅಂಚ ಮೂಜು ವರ್ಷ ಚಾಂಪಿಯನ್ ಆಫ್ ಸೀರೀಸ್ ಆನ್. ಐದು ಬಕ್ಕ ಬೋಲದ ಗೊತ್ತು ನಾಯರ್ದ ಬುಡಿಯೆ. ಅವು ಆಜಿ ವರ್ಷ ಚಾಂಪಿಯನ್ ಆಫ್ ಸೀರೀಸ್ ಆನ್. ಐದು ಬಕ್ಕ ಅಂಗರ್ಜಾಲ್ದ ಶಿವನಾಥ್ ಭಜನ್ ಅಡ್ಡಬಲ ಇದ್ದ ಬುಡಿಯ. ಅವ್ರು ಅಡ್ಡು ವರ್ಷ ಚಾಂಪಿಯನ್ ಆಫ್ ಸೀರೀಸ್ ಆನ್. ಸ್ವಭಾವ ಬಂಡ ಚೆನ್ನಿ ದಾದನ ಒಂಜಿ ಎಂಕ್ಲ ಐಕ್ಲ ಯೋಗ ಅಂದ್ ಪನೋಡು. ಚೆನ್ನಿಯರು ಏರೆಗೆಲ ಉಂತುಜಿ. ನಿಗ್ಲೆಡ್ ಜನಕ್ಕೆ. ಎಂಕ್ಲೆಗ್ ಮಾತ್ರ ಉಂತು ನಿಜಿಂಡ ಏರೆಗೆಲ ಉಂತುಜಿ ಅವು. ಅವು ಆ ಸ್ವಭಾವ ದೇರು ಒಂದು ಬೊಕ್ಕ ಅನ್ಯಾಯ ಮಲ್ತನ ಅವೇನು ಪತ್ತೊಂಡ್ರೆ ಆಪುಜಿ. ವಾಯ್ಸಪುತ್ರ ತೋನಿಪ್ನ ಮಾತ ವೀಕ್ಷಕರ ನಮಸ್ಕಾರ. ನಮೈನಿ ಜಪಿನ ಮಗರದ ಜಯ ವಿಜಯ ಜೋಡ್ಕರ ಕಂಬಳ ಕೊಟ್ಟೋಡಲ್ಲ. ನಮ್ಮಟ್ಟುಗುಲ್ಲೇರು ಕಂಬಳ ಕ್ಷೇತ್ರದ ಅನುಭವಿ ಮಾದಾದ ಬುಡೊಂದಿಪ್ಪನಾರು ಮಧುವಣ್ಣ ಉಳ್ಳೇರು, ಅಂಚನೆ ಲವಣ್ಣ ಉಳ್ಳೇರು. ಬಲೆ ಎರಡು ಪಾತೆರ್ಕ. ನಮಸ್ಕಾರ ಮಧುವಣ್ಣ. ಪಂಡ್ಲೆ, ಈರು ಏರು ಮಾದಾದ ಬುಡುಪನೈಡ್ ಬಾರಿ ಒಂಜಿ ಪುದರ್ ಮಲ್ತನಾರು. ಈರು ಏಪ ಕಂಬಳ ಕ್ಷೇತ್ರಕ್ಕೆ ಬತ್ತಾರು? ಈರ್ನ ಅನುಭವ ಪನ್ಪನಾಂಡ ವೀಕ್ಷಕರು. ನಾನು ನೀವು 30 ವರ್ಷ ಕಂಬಳ ಕೂಟವರು. ಬಲ್ಲದ ಮಲ್ಲ ಬುಡ್ನಿ ಕೊಲಚೂರು ಕೊಂಡೋಟು ಸ್ಟಾರ್ಟಿಂಗ್ ಮಲ್ದಿನ ಆಲ್ತು ಕೊಲಚೂರು. 30 ವರ್ಷ ಫಸ್ಟ್ ಗೀರ್ ಏರ್ನ ಏರು? ಏರು ಕೊಲಚೂರು ಕೊಂಡೋಟೆ ಮಲ್ಲ ಬಲ್ಲದ ಮಲ್ಲ ಇಟ್ಟು ಕೊಲಚೂರು ಎಲ್ಲೇಟು ಬಿಡು ಅಂತೆ. ಅವು ಹೆಂಗೆ ನಾವು ಲೋಕಲ್ ಲೋಕಲ್ ಎರು ತಾಂಡಿನ ಎರು ಬಂಡ ಕೊಲಚೂರು ಏಪ ಕೊಂಡೋಟು. ಸ್ಟಾರ್ಟ್ ಮಾಡ್ತಾರೆ ಕೊಳಚೂರು ಕೊಂಡೋಟು? 30 ವರ್ಷ ಐತೆ. 30 ವರ್ಷ? 30 ಕೊಲಚೂರು ಕೊಂಡೋಟು. ಕೊಂಡೋಟು ಇಟ್ಟೆ ಇತ್ತ ಬೇತಲ್ಲೇ 30 ವರ್ಷ ಹುಟ್ಟೆ. ಇತ್ತ ಕೊಳಚೂರು ಕೊಂಡೋಟು ಇಜ್ಜ? ಇಜ್ಜಿ ಇಜ್ಜಿ, ಇತ್ತ ಎರ್ಮಾಲ್ ಉಳ್ಳೆ. ಸರಿ, ಕೊಳಚೂರು ಕೊಂಡೋಟು ವಾ ಏರುನು ಫಸ್ಟ್ ಗೀರ್? ಯಾನ್ ಬುಡ್ ಬುಡ್ನಾಗ ಯಾನ್ ಬುಡ್ ಯಾನ್ ಬುಡ್ನ ಸ್ಟಾರ್ಟ್ ಮಲ್ಪನಾಗ ಎರು ಜಿಂಜಿ ಆತೇನೆ. ಯಾನ್ ಚೆನ್ನಾಡ್ದ ಹತ್ರ ಯಾನ್ ದುಂಬಾತೀನಿ ಅಕ್ಲೊಟ್ಟಿಗೆ ಇತ್ತೆ. ಅಂಡ ಎರು ಬುಡ್ರೆಗ್ ಆತೀನಿ. ಚೆನ್ನಿ ಚೆನ್ನನ್ನು ಬುಡ್ರೆ ಸ್ಟಾರ್ಟ್ ಮಾಡ್ತೀನಿ. ಅಂಚ ಮೂಜು ವರ್ಷ ಚಾಂಪಿಯನ್ ಆಫ್ ಸೀರೀಸ್ ಆನ್. ಐದು ಬಕ್ಕ ಬೋಲದ ಗೊತ್ತು ನಾಯರ್ದ ಬುಡಿಯೆ. ಅವು ಆಜಿ ವರ್ಷ ಚಾಂಪಿಯನ್ ಆಫ್ ಸೀರೀಸ್ ಆನ್. ಐದು ಬಕ್ಕ ಅಂಗರ್ಜಾಲ್ದ ಶಿವನಾಥ್ ಭಜನ್ ಅಡ್ಡಬಲ ಇದ್ದ ಬುಡಿಯ. ಅವ್ರು ಅಡ್ಡು ವರ್ಷ ಚಾಂಪಿಯನ್ ಆಫ್ ಸೀರೀಸ್ ಆನ್. ಅಂಚ 32 ವರ್ಷೋಡು ಕಂಬ ಕ್ಷೇತ್ರ ಉಳ್ಳೆ. ಅಂಡ ಜಾಸ್ತಿ ಮೆಡ್ಲ್ ಬಂಡ ಕೊರಚೂರು ಗುಂಡೋಟ್ರು ಹೈಯೆಸ್ಟ್ ಮೆಡ್ಲ್ ಆತೀನಿ. ಇದು ಚೆನ್ನನೊಟ್ಟಿಗೆ ಏರುತ್ತೇನಪ್ಪ? ಯಾನಿತ್ತೀನಿ ಯಾ ಬಿಡೋದು. ಚೆನ್ನ ಚೆನ್ನನೊಟ್ಟಿಗೂ ಬೇತೆ ಎರು ಹೋವಿತ್ತು? ಅವು ಚೆನ್ನೊಟ್ಟಿಗೆ ಹೈಯೆಸ್ಟ್ ಮೆಡ್ಲ್ ಆತೀನಿ ಬಜ್ಪೆದ ಮೋಡೆ. ಬೆಳಪದ ಮಾಡಿ. ಬಜ್ಪೆದ ಮೋಡಲ್ ಅವು ಅಂಕುಲೆ ಕಂದಿನಿ. ಎಂಗ್ಲ ದೋಸ್ತಿನೇರು, ಎಂಗ್ಲ ದನ್ನೇರು. ಅವೇನ್ ಕಂತ ಐಟ್ ಬಕ್ಕ ಚೆನ್ನಿಯರು ತೋಜಿನಿ. ಇದು ಇಂಬೇರ್ಲ ಇರ್ಲ ಒಟ್ಟಿಗೆ. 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 ಅವು ನನಲ ಒಟ್ಟಿಗೆ, ದುಂಬಲ ಒಟ್ಟಿಗೆನೆ. ಅಂದ್ ಒರನೇರ ಪಂಡಿತ್ತರು ಈರ್ ಬಂಡನಿಗೆ ಒಟ್ಟಿಗೆ. ಒಟ್ಟಿಗೆ ವಾ ವಿಷಯ ಇಲ್ಲ. ಎರ್ಮಾಲ್ಡ ಉಳ್ಳಾರು. ಹಾ, ಒಟ್ಟಿಗೆ ಒಟ್ಟಿಗೆ. ಎಂಗುಲು ಒರಿಯನ್ ಬಿಡ್ದು ಒರಿ ಹೆಚ್ಚು. ಆರ್ನ ಬಗ್ಗೆ ಪನ್ಪನ ಆರ್ನ ಪುದರ್? ಲವೆ ಲವ ಸೆಟ್ ನಾನು. ಈರ್ನ ದೋಸ್ತಿನ ಬಗ್ಗೆ ಪನ್ಪನ. ದೋಸ್ತಿಗತೆ ಬಂಡ ಎಂಗುಲು ಯಾನ್ ಸೇರೋರು ತುಂಬ ಕೊಲಚೂರು ಹೊಡಿತೇರು. ಅಂಚ ಎಂಗ್ಲಿಗ್ ದೋಸೆ ಆಂಡ್ ಐದು ಬಕ್ಕ ಎಂಗುಲು ಒಟ್ಟಿಗೆ ಬುಡಿಯ ಅದ ಕೊಲಚೂರು ಬುಡ್ನಾಲ ಎಂಗುಲು ಒಟ್ಟಿಗೆ ಬುಡಿಯ. ಅದು ಬೇತೆ ಬತ್ತ ಎರ್ಮಾಲ ಸೇರಿ ಎರ್ಮಾಲ ಒಟ್ಟಿಗೆ, ಬೋಲಾಡ್ ಪುನಾಲ ಒಟ್ಟಿಗೆ, ಅಂಕರ್ಜಾಲ ಉಪ್ಪುನಾಲ ಒಟ್ಟಿಗೆ. ಎಂಗುಲು ಎದುರು ಎದುರು ಏರು ಬಿಡ್ತುಜ, ಇತೋರ್ತು ಬಿಡ್ತುಜ. ಬೇತೆ ಬೇತೆ ಟೀಮ್ ಏರು ಬಿಡ್ತು. ಒಂಜೆ ಟೀಮ್ ಬುಡ್ನಾಲ ಒಂಜೆ, ಇಜ್ಜಿಂಡಲ ಒಂಜೆ. ಅಂಚ ಎಂಗ್ಲೆಲ್ಲ ಕಂಬ್ಲ ಬುಡ್ನಾಲ ಎಂಗುಲು ಒಟ್ಟಿಗೆ. ಅಂದ್ ಇತ್ತೆ ಬೋಳದ ಗುತ್ತದ ಏರು ಹೋಗು ಇತ್ತೆ 6 ವರ್ಷ ಮೆಡ್ಲ್ ಆತನ. ಆಜಿ ವರ್ಷದ ಅವು ದೋಣಿಲ ಕಾಲೆಲ್ಲ ದೋಣಿಲ ಬೊಲ್ಲೆಲ್ಲ. ಐದು ಪಕ್ಕ ಕಾಲೆಲ್ಲ ದೋಣಿಲ. 4 ವರ್ಷ ದೋಣಿಲ ಬೊಲ್ಲೆಲ್ಲ, 4 ವರ್ಷ ಚಾಂಪಿಯನ್ ಆಫ್ ಸೀರೀಸ್ ಆನ್ ಎಂಗುಲು ಸೇರ್ದು. ಐದು ಪಕ್ಕ 2 ವರ್ಷ ಬೊಲ್ಲೆ ಬೊಲ್ಲ ಪ್ರಯಾಣ ಐದು ಒಂಜು ಕೊಂಬು ಬೆಟ್ಟಾನ. ಐದು ಪಕ್ಕ ಕಾಲನ್ನು ಬಾಡಿಯನ್ ಅವ್ರು 2 ವರ್ಷ ಚಾಂಪಿಯನ್ ಆಫ್ ಆಜಿ ವರ್ಷ ಕಂಟಿನ್ಯೂ. ಐದು ಪಕ್ಕ ಅಕ್ಲೆ ಸೀರೀಸ್ ಆತಜಿ. ಇತ್ತೆ ಈರ್ ನಾಯರಡಿ ಇಜ್ಜಾರು? ಉಲ್ಲ ಉಲ್ಲ, ಸಿದ್ದಗಟ್ಟೆ ಪೊಡಂಬೊಡುಲ್ಲ. ಸಿದ್ದಗಟ್ಟೆ. ಬೊಲ್ಲ ಅಂದ್ ಅವು ತೋ ತಾಂಟುಜಿ ತೋರ್ತೇರು. ಏರು ಮೆಡ್ಲಾತಿಜಿ, ಎಂಗುಲ್ ಬುಡ್ದು ಮೆಡ್ಲಾತಿಜಿ ಅಂಚ. ಮುಕ ಕಂಕರ್ಜಾಲದ ಐಟ್ಲ ಮೆಡ್ಲ್ ಆತನ? ಐಟ್ ಮೆಡ್ಲ ಒಂದು ಐಟ್ ಮಸ್ತ್ ಮೆಡ್ಲ ಆತಂಡೆ. ಇತ್ತೆಲ್ಲ ಫಲ ಇಡು ಮುರಾಂಡ್ ಮುರಾಂಡ್ ಎಟ್ಟದ ನರಿಂಗಾಡು ನೀ ಸೆಕೆಂಡ್ ಮೆಡ್ಲ ಆತನು. ಅವ ಒಂದು ನಾವು ಬುಲೆದೇರು ಅಂಚ. ಈರೆಗ್ ಗುರುಕುಲ ನೇರನ್ ಇತ್ತೆರ ಐತೆ ಮಾದಾದ ಬುಡುಕುನೇಡು ಪಂದು ಕೊರ್ನ ಎಂಚ ಬುಡೋಡು? ಇಜ್ಜಿ, ಇಜ್ಜಿ, ಪಂದು ಗೊರ್ಪಿನ ಏರ್ಲಜ್ಜಿ. ಚೆನ್ನನ ಬಗ್ಗೆ ಪನ್ಪುನಂಡ ಚೆನ್ನ ಎಂಚ ಇರು ಸ್ವಭಾವದ ಎಂಚ? ಚೆನ್ನಿ ಸ್ವಭಾವ ಬಂಡ ಚೆನ್ನಿ ದಾದನ ಒಂಜಿ ಎಂಕ್ಲ ಐಕ್ಲ ಯೋಗ ಅಂದ್ ಪನೋಡು. ಚೆನ್ನಿಯರು ಏರೆಗೆಲ ಉಂತುಜಿ. ನಿಗ್ಲೆಡ್ ಜನಕ್ಕೆ. ಎಂಕ್ಲೆಗ್ ಮಾತ್ರ ಉಂತು ನಿಜಿಂಡ ಏರೆಗೆಲ ಉಂತುಜಿ ಅವು. ಅವು ಆ ಸ್ವಭಾವ ದೇರು ಒಂದು ಬೊಕ್ಕ ಅನ್ಯಾಯ ಮಲ್ತನ ಅವೇನು ಪತ್ತೊಂಡ್ರೆ ಆಪುಜಿ. ಯಾನು ದಾದ ನಂಜಿ ನಮ್ಮ ನಸೀಬು ದೇವರ ನೆಲೆಟ್ ಮಾತ್ರ ಪತ್ತೊಂದೆ ಇತ್ತಮ್ಮೆ ನಾನು ಎಂಕಲಾತಂದು ಆತ ಅಂಕರಿಯರು ಅವು ದಾದನ ಎನ್ನ ನಸೀಬುಡ ಉಂಟು. ಚೆನ್ನ ಪಾಪಕ್ಕೆ ಅಂಡ ಅಲ್ಪ ಬಣ್ಣ. ಪಾಪ ಬಂಡ ಪಾಪ ಅಂದ್ ಇಲ್ಲ ಇಲ್ಲಡ ಪಾಪ. ಇಂಚ ಪಾಪ ಗಂತದ ಬಂಡ ಆಕುವೆರ ದನ ಪೋಡಿಗೆ ಎರು ಪಾಪ. ಅಂಚ ನಮಕ್ ನಿಗ್ಲೆಗ ಅವು ಉಂಟರಕ್ಕೆ. ಉಂತರಗೆ ಉಂತು ನೇಜಿ ಬಡು ತೂಂಡ ಉಂತುಜಿ, ರೆಪ್ರಿನ್ ತೂಂಡ ಉಂತುಜಿ, ರೆಪ್ರಿ ಫ್ಲಾಗ್ ದಾನ್ ತೂಂಡ ಉಂತು. ಆ ಇಂಚ ಇಂಚ ಪಂಡ ಉಂತುಜಿ ಅವರು ಬಗ ಬಾರಿ ಬಂಗೊಂಡು ಬುಡ್ತುಂಡು ಮೆಡ್ಲಾತನು. ಅವು ಒಂಜಿ ಖುಷಿ ಬಗ ನಾನು ತೋಜಾಯಿನ ಅವು ಚೆನ್ನಿ ಮದೊಂದು ಗೊತ್ತಾ ಇಂಚ ಚೆನ್ನಾಡ್ದ ಹತ್ರ. ಇತ್ತಂಜಿ 30 ವರ್ಷ ಕಂಬಳ ಕ್ಷೇತ್ರ. ಅಂದಂದೆ. ಎಂಚ ಪೂರ ಇಂಪ್ರೂವ್ಮೆಂಟ್ ಆತಂಡ? ಈರ್ ಫಸ್ಟ್ ಕಂಬಳ ಬಂದ ಎಂಚ ಇತ್ತಂಡ, ಇತ್ತೆ ಎಂಚ ಪೂರ ಚೇಂಜ್ ಆತಂಡ? ಐತ ಬಗ್ಗೆ ಪನ್ಪುರಂಡ ರಡ್ಡ್ ಬಾರಿ. ಐತ ಬಗ್ಗೆ ಬಂಡ ಈ ದುಂಬು ಎಂಕ್ಲೆ ಹಾಕ್ಯಾರತ್ತಂತೆ, ದುಮ್ಮು ಹಾಕ್ಯಾರತ್ತಂಡು ಏರುಕು ಹಾಕದ ಐದು ಪಕ್ಕ ಎಂಕುಲೆ ಬಿಡು. ಎಂಕಲ ಕೊಲಚೂರ್ದ ಬಂಡ ಹಾಕನಾಗ ಎಂಕುಲೆ ಬತ್ತೋಡು, ಎಂಕಲ ರೂಲ್ಸು ಇವಾಗ ಎಂಕುಲೆ ಬಿಡೋಡು. ಇತ್ತೆ ಅಂಚತ್ತೆ ಅಪಗ ಅಪಗಲ್ಲ ಬೇತ ಟೀಮ್ ಇಡುತ್ತಾನೆ, ಹಾಕನ ಒರಿ ಬುಡ್ನ ಒರಿ ಅಂಚ ಬೇತ ಟೀಮ್ ಇಡುತ್ತಾನೆ. ಎಂಕ್ಲೇಟ್ ಅಂಚಜ್ಜಿ, ಎಂಕುಲು ಹಾಕಿನೇ ಬಿಡೋಡು. ಎಂಕ್ಲೇಟ್ ಎಂಕ್ಲೇಟ್ ಅಂಚ ಅಂಚ ಆದ ಸಮಯ ಬಿಡ್ತುಂಡು. ಅಪಗ ಹಾಕ್ಯಾರತ್ತನು, ಇತ್ತೆ ಹಾಕ್ಯಾರಿಜ್ಜತ್ತೆ. ಇತ್ತೆ ಸುಲಭತ್ತೆ ಬಿಡ್ರೆ. ಅಪಗ ಹಾಕ್ಯಾರುಂಡು ಇರಗೆ ಒಂಜಿ ಎಣ್ಮ ಸುತ್ತು 10 ಸುತ್ತು ತಿರ್ಗಾರುಂಡು ಇರು ಹಾಕದು ಅಂಚಾನ್ಲ ಇರು ಮೆಡ್ಲ ಆತನು. ಇತ್ತೆ ಒಂಜಿ ಸುತ್ತು ಒಂಜಿ ಬೆಟ್ಟ ಹಾಕಂದು ಒಂಜಿ ಸುತ್ತು ತಿರ್ಗಾಂದು ಎರು ಬುಡ್ನು ಎರು ಬೇ ಕಮಲ ಬೇಗ ಮುಗ್ಗಿಜಿ. ಅವು ಒಂಜಿ ಸಮಸ್ಯೆ ಅದನ್ನು. ನನ ತುಂಬ ಕಂಬಳ ಕ್ಷೇತ್ರಕ್ಕೆ ಬರಪುನ ಜವಣ್ಯರಿಗೆ ಅದನ್ನ ರಡ್ಡ್ ಪಾತ್ರ ಪನ್ಪುನಂಡ. ಇತ್ತೆ ಕಲ್ಪೊಲಿ ಏರೆಗಿಲ್ಲ ಯಾನ್ ಏರೆಗಿಲ್ಲ ಪನ್ಪೆ ಕಲ್ಪೊಲಿ ಕಲ್ಪೋಡು ಏರ್ಲ ಕಲ್ಪುಜೇರು. ಆ ಕಲ್ಪೆರ ಪಂಡ ಏರಿಗೆ ಮೇಯ್ನ್ ಪಂಡ ಆಯಗ್ ಧೈರ್ಯ ಬೋಡು. ವಿಷಯ ಎರು ಕೈ ಕೋರ್ಪುನಾಗ ನಮ್ಮ ಬುಡು ಬಂಡ ಆಯ ಕುಂಬಾರನ ಆಯ್ಜಿ ಬೊಕ ಎನ್ನ ಕಾರ್ ದೊಂಕುಣ ಕೈ ದೊಂಕುಣ ಪನ್ಪಿನ ಏರು ಉಡುಪುಜಿ. ಎಂಜೆಕ್ಲ ಅಡೀತಿನ ಮಾತ್ರ ಏರು ಉಡುಪಿನಿ. ಧೈರ್ಯ ಬೋಡು. ಧೈರ್ಯ ಬೋಡು ಆಯ್ಕೆ, ಸ್ವಂತ ಧೈರ್ಯ ಬೋಡು. ಎನ್ನ ಕಾರ್ ದೊಂಕುಡ ಎನ್ನ ಕಾರ್ ಬಿರೆಲ್ ಬೆಟ್ಟ ಆಪುನ ತೆಂಗು ಬೋಡಿಗೆ ಆಪುನ ಅಂಚೆ ಅಂಚೆ ಜನ ಏರು ಬಿಟ್ರೆ ಆಪುಜಿ. ಧೈರ್ಯ ಇಡ್ಬೋದು. ಧೈರ್ಯ ಬೋಡು, ಧೈರ್ಯ ತನ್ನ ಮಾತ್ರ. ನಮಕ್ ಧೈರ್ಯ ಉಂಡು ನಮ್ಮ ಆತನ ಅಕ್ಕ ನನ್ನ ಜವನಿಯರು ಏರ್ಲ ತಯಾರಾಪುಜಿ ಏರ್ಲ ಪುರ್ತು. ಗಂಡ್ಲ ಟ್ರೈನಿಂಗ್ ಕೊಡ್ತಾರ? ಟ್ರೈನಿಂಗ್ ಏರ್ ಏರೇನು ಕೊರ್ಪಿನಿ. ಏರ್ಲ ಬರ್ಪಿ. ಬೊಕ್ಕ ಒಂಜತೆ ಟ್ರೈನಿಂಗ್ ಕೊರ್ಂಡಲ ಎಂಗ್ಲ ದನ್ನಕ್ಲೆ ಆಪುಜಿ. ಅತ್ತೆ ಕೊಳಚೂರು ಬುಡ್ದು ಬೇತೆ ಬೋಲಾಡು ಪುನಾಲ ಯಾನ್ ಒಂಜಿ ಎರಡು ಮೂರು ಜಂಟ ಬಂಡೆ ಆಕುಲು ಜೋಕುಲು ಹುಷಾರ್ತೇರು ಅಂಡಲ ಅಕ್ಲೆ ಧೈರ್ಯ ಆರ್ಪುಜಿ ದನ್ನಕ್ಲೆ. ಅಕ್ಲೆಡ ಕೊರ್ರ. ಅಕ್ಲೆಡ ಕೊರ್ರ ಧೈರ್ಯ ಆರ್ಪುಜಿ. ಕೊರ್ಲೆ ಪೊಡಿವೇರು, ಕೈ ಕೊರ್ರೆ ಪೊಡಿವೇರು. ಬೊಕ್ಕ ಒಂಜಿ ಮುಕ್ಲೆ ಧೈರ್ಯ ಮುಕ್ಲು ದರಬಟ್ ದಾದ ಅಣ್ಣ ಆಪುಣ ಅನ್ನ ಅವು ಎನ್ನೆರ ಬಲ್ಲಿ, ಅವು ಎನ್ನೆರ ಬಲ್ಲಿ ಏರಿ ಕೊರೋಡಿ. ನನ್ನ ಇತ್ತ ಎಂಕಲ್ನ ಬ್ರ್ಯಾಂಡ್ ನನ್ನ ಎಂಕುಲ ನಾನು ಏ ಸಮಯ ಬಿಡೋಲಿ ನನ್ನ ದಕ್ಕುಲು ಒಂಜಿ ಕಲ್ಪೋಡು ಏರ್ ಕಲ್ಪೋನು ಬಲ್ಲ ದಕ್ಕುರ್ತ ಗಿಡ ಯಾರ ಮಾತೆರ್ಲ ಕಲ್ಪೇರು ಬುಡುಪಿನ ಒಂಜಿ ನರಮಣಿ ದೆತ್ತುಕೊರ್ಲಿ ಕೊರ್ಪುಜಿ. ದುಂಬು ದಕ್ಕುಲೇ ಬಿಡೋಡು, ಇತ್ತ ದಕ್ಕುಲು ಬುಡ್ನ ದನಿಗೆ ಸಮ ಆಪುಜಿ. ಪಂಡ ಇರ್ ಪಂಪನ ಗಿಡಪ್ನಾಕ್ಲು ಹೊಸ ಹುಡುಗಿರ ಬರಂದಿಲ್ಲ. ಬರೋದಿಲ್ಲ ಬುಡ್ಪಿನ. ಬುಡ್ಪಿನಾಕ್ಲು ಇತ್ತೆಲ. ಇತ್ತೀಚೆ I ದುಂಬುದನೆ ಏರ್ ಹೊಸತ್ ಏರ್ ಬುಡ್ಪೆ ಏರ್ಲ ಕೈ ಕೊರ್ಪೇನ ಬೊಕ ಅನ್ಯಾಯ ಮಲ್ಪುನೇರು ಕೈ ಕೊರ್ಪಿನೇ ಏರ್ಲ. ಎಂಗುಲೇಜ್ ತಿಂಗಳು ಸ್ಟಾರ್ಟಿಂಗ್ ಅನ್ನ ಅನ್ಯಾಯ ಮಲ್ಪುನೇರು ಕೈ ಕೊರ್ದು ಒಂಜಿ ಧೈರ್ಯ ಆದ್ ಪೋತು. ಪುದರ್. ಹಾ ಪುದರ್ ಅನ್ಯಾಯ ಮಲ್ಪುಣ ತಾನು ಅವ್ನು ಅನ್ಯಾಯ ಇತ್ತೆಲ್ಲ ಹಿಂಗೆ ಖುಷಿ ಬಂದು ಅನ್ಯಾಯ ಮಲ್ಪುನೇರು ಹಿಂಗೆ ಬಿಟ್ರೆ ಖುಷಿ ಗರ್ವನೆ ಅವ್ ನಮ್ಮಲ್ಲ ಗರ್ವ ಪಾವ್ಲ ಗರ್ವನು. ಬೊಕ ಪಾಪ ದೇರುಂಡು ಏರ್ಲ ಬಿಟ್ರೆ ಅಹಂಕಾರ ದೇರುಂಡು ಬಿಡು ನಮ್ಮ ಪುದರ್ ಬರ್ಪಿನ ಐಟ್. ಏರು ಪತ್ತನಾಗ ರಾಯ್ತಾಂಡ್ಲ ಆತಂಡ ಇರೆಗೆ ಪಂಡ ಜೋರು ದೇರು ಮಿನಿ ರಾಯ್ತಾಂಡ್ಲ ಮಲ್ತ. ಆಪರೇಷನ್ ಆತ ಕಾರ್ ಬಿಡ ತಾಗದನ್ ಕಾರ್ ಬಿಡ. ಒಬ್ಬರ ಇರುತ್ತಾನೆ. ಎರುತ್ತ ಬಂಡ ಚೆನ್ನೆ ಅವೇ ಚೆನ್ನೆ ಎಲ್ಲ ಮನೆಯಲ್ಲ ಅವು ಏನೂರು ಕಂಬ್ಲಾಡ್ ತಾಗನ್ ಚೆನ್ನೆ ಅತ್ತೆ ಆನೆಂಗುಲಿತ್ತ ಅವು ಏನೂರು ಕಂಬ್ಲಾಡ್ ತಾಗಿ ನಿಂಗೆ. ಈರ್ ಬಲ ಸೈಡ್ ಗುಂತನ ಎಡ ಸೈಡ್? ರಡ್ ಸೈಡ್ಲ ರಡ್ ಸೈಡ್ ವಾಸ ಇಲ್ಲ. ಅಂಚ. ಚೆನ್ನ ಚೆನ್ನ ಅಂಚದಿ ರಡ್ ಮೇಟ್ಲ ದಿಯರ್ನಿ. ಈ ಮೇಟ್ ಸಾಲ ಈ ಮೇಟ್ ಸಾಲ್ ತಿಗ್ಲಕ ಅವು ಆ ಮೇಟ್ಲ ಹಾಂ ಚೆನ್ನ ನಾನೊಂದು ಬೇತೆ ಆಪುಜಿ. ಚೆನ್ನೆ ಮಾತ್ರ ಅವು ರಡ್ ಮೇಟ್ಲ ಆಪುಂಡು. ಆ ಮೇಟ ಆ ಮೇಟ್ ಈ ಮೇಟ್ ಅವು ಎರುತು ದೀಪಿನ್. ಸಾಲ್ ಸಾಲ್ ದಿಕ್ಕಲೆ. ಸಾಲ್ ಅಜ್ಜ ದೀಪಿನ್ ಅವು ಆಂಡೊಂದು ಬಾಕಿ ಆಪುಜಿ. ನಾನು ವಾಮೆ ಎಲ್ಲ ರಡ್ಡು ಮೇಟ್ಲ ಬಿಡ್ತೆ ಅಣ್ಣ ಚೆನ್ನೆ ತೋಜಾಯಿನ ಚೆನ್ನೆ. ಚೆನ್ನ ಈರಿಯಪ್ಪ ಕಂಬಳ ಕ್ಷೇತ್ರಕ್ಕೆ ಬರ್ತಾರೆ ಆರು ಬಂಡರ್ 30 ವರ್ಷ ಇರ್ತಾರೆ ಈರ್. ಯಾನಂಜಿ 32 ವರ್ಷ. ಸುರು ಬಂಡ ಎಂಕಲ ಇಲ್ಲ ಅಲ್ಪ ಇರುತ್ತಂದು ಸೂಡಾಳಿ ಮಂಡ ರಾಶಿ ನಂದು ಐಟ್ ಕಲ್ತೀನಿ ನಾನು. ಬಂಡ ಇಲ್ಲ ಬರಿತಾನೆ ಅಂಚೆ ಒಟ್ಟು ಪೋಂತೆ ಬೊಕ್ಕ ಐಟ್ ಕಲ್ತೀನಿ. ಐದು ಬೊಕ್ಕ ಪಾದೂರು ಬಾಲಮೆ ಅಂದ್ ಇರುತ್ತಾನೆ ಐತೊಟ್ಟು ಬೈ ಐದು ಐದು ಬೊಕ್ಕ ಕೊಳಚೂರು ಬರ್ತೀನಿ. ಕೊಳಚೂರು ಬತ್ತರ ಒಂಜಿ 32 ವರ್ಷ. ಮದ್ದೊಣ್ಣ ಅಲ್ಪತಿಗೆ ನೀರು. ನಾನು ಮೇರ್ ಬಣ್ಣ ಯಾನು ಬೊಕ್ಕ ಆರು ಬೊಕ್ಕ ಬರ್ತೀನಿ. ಫಸ್ಟ್ ಯಾನ್ ಬೈತೀನಿ ಐದು ಬೊಕ್ಕ ಆರು ಬರ್ತೀನಿ. ಈರ್ನ ನಿಕ್ಲ ದೋಸ್ತಿಗತೆ ಆರು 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 ಮಾತ್ರ ಪಂಡ ಬೇತೆ ಎರಡು ಮೂರು ಜನ ಪಂಡೇರು. ನಿಕ್ಲ ದೋಸ್ತಿಗತೆ ಬಗ್ಗೆ ಪಂಡ ಸ್ನೇಹದ ಬಗ್ಗೆ. ಅನ್ನ ಎಂಕಲ ಒಂಜಿ ಒಗ್ಗಟ್ಟವು ಆರೇನು ಬಿಡ್ದು ಯಾನ್ ಇಜ್ಜಿ ಯಾನ್ ಬಿಡ್ದು ಆರು ಇಜ್ಜರ ಅಂಚ. ಅಂಚ ಚೆನ್ನನ ಬಗ್ಗೆ ಪನ್ಪುರಂಡ ಇಲ್ಲ ಕೊಂಡೊಟ್ಟುಡು ನೀವು ವರ್ಷ. ಚೆನ್ನನ ಬಗ್ಗೆ ಬಂಡ ಐಕು ಬಾಯಿ ಒಂಜಿ ಬರ್ಪುಜಿ ಬೊಕ್ಕ ಪೂರ ಗೊತ್ತಾವು. ಬೇತೆ ಕೊಳಚೂರು ಡೇಟೆ ಮೆಡಲ್ ಮಲ್ತನ? ಮೆಡಲ್ ಮಲ್ದಿನ ಕುರಿಯಾಲ ಮೋಡೆತ್ತನು, ರಾಕೆಟ್ ಮೋಡೆಲ್. ಐಡ್ ಬೊಕ್ಕ ಬಜ್ಪೆದ ಇರುತ್ತನು, ಬಜ್ಪೆ ಗಂಡೆ ಬೆಟ್ಟು. ಐಡ್ ಬೊಕ್ಕ ಐಡ್ ದುಂಬು ಒಂದು ಪೆರಂಗಲ್ದ ಮೋಡೆಂದು ಇತ್ತನು, ಅವ್ರ ಬಾರಿ ಮೆಡಲ್ ಮಲ್ದಿನಿ ಅದು. ಇತ್ತೆ ನಿಖಿಲ್ ರಡ್ ಜನ ಕೊಂಡೊಟ್ಟುಡು ಮಾತಾಡ್ ಬಿಡೋದು ಇಪ್ಪನಾಗ. ಇತ್ತೆ ನಿಶಾನ್ ಶೆಟ್ರ್ ಪಂಡ ಆರಿಜ್ಜಂಡ ಅಪಗ ಈರಿಗೆ ಇಪ್ಪನಾಗ ಏರು ಓಟಗಾರರು ಇತ್ತೇರು? ಓಟ ಸುರು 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 ಮೇರ್ ಕರ್ನಾಕರ್ ಶೆಟ್ಟಿ ಇರ್ತಾರೆ, ನಮ್ಮ ತೀರಿಯರ್. ಐಡ್ ಬೊಕ್ಕ ಪ್ರವೀಣ್ ಶೆಟ್ಟಿ, ಸಾನೂರು ಪ್ರವೀಣ್ ಶೆಟ್ಟಿ ಇರ್ತಾರೆ. ಐಡ್ ಬೊಕ್ಕ ಪಲಿಮಾರ್ ದೇವೇಂದ್ರ ಕೋಟೆ ಅಂಡ. ಅಂದ್ ಆ ಅಕ್ಲೆ ಉಂತಾಯ್ ಬೊಕ್ಕ ಇರು ನಿಕ್ಲು ಅಕ್ಲೆ ಬೊಕ್ಕ ಕೊಳಚೂರು ನಿಕ್ಲು ನಿಕ್ಲು ಕೊಳಚೂರು ಲಾಸ್ಟ್ ಅಪ್ಪ? ಲಾಸ್ಟ್ ಬಂಡ ಒಂಜಿ 3 ವರ್ಷ ಆಂಡ್. 3 ವರ್ಷ. ಅಪ್ಪಗ ಮಟ್ಟ ಏರ್ ಗಿಡ ಒಂದಿತ್ತೆ? ಅಪ್ಪ ಮಟ್ಟ ದೇಡನ್ ಗಿಡ ಉಂಟು. ದೇಡನ್ ಒಂಜಿ 6 ವರ್ಷ ಆಂಡ್ ದೇವೇಂದ್ರ ಕೋಟೆ ಅಂಡ್. ಐಡ್ ಬೊಕ್ಕ ನಿಶಾನ್ ಶೆಟ್ಟಿ. ನಿಶಾನ್ ಶೆಟ್ಟಿ ಗಿಡ. ಹಾ, ಅಕ್ಲೆ ಬಿಡ್ತಾರೆ. ಇತ್ತ ಎರ್ಮಾಳ್. ಅಂದ್ ಎರ್ಮಾಳ್ ಟೀಮ್. ರೋಹಿತ್ ಶೆಟ್ಟಿ ಮಲ್ಲದ ಮಲ್ಲ ಇಡೆ. ಬಲ್ದ ಮಲ್ಲೆ. ನಾನ ದುಂಬು ಕಂಬಳ ಕ್ಷೇತ್ರಕ್ಕೆ ಬರ್ಪುನ ಆರ್ಲ ಪಂಡೇರ್ ಜವಣೇರ್ ಅದಲ್ಲ ರಡ್ಡ ಪಾತ್ರ ಪಂಡ್ಪುನ. ಬಂಡ ಜವನೇದ್ರು ಉಮೇದು ಬೋಡು, ఒక ಧೈರ್ಯ ಬೋಡು, ಎಂಕುಲು ಮಲ್ಪು ಅನ್ನೋ ಒಂದು ಧೈರ್ಯ ಬೋಡು. ಇರ್ಲ ಇತ್ತೆ ಕಂಬಳ ಕ್ಷೇತ್ರ 30 ವರ್ಷ ತಗೊಂಡು ಬರಂದಿಲ್ಲ. ಅರ್ಲ ಪಂಡೇರ್ ಬಾರಿ ಚೇಂಜ್ ಆತಂಡ, ಅಪಗದ ಲೆಕ್ಕ ಇತ್ತೆ ಇಜ್ಜಿ. ಈರೆಗಿದಾಯ್ತಾ ಐತ ಬಗ್ಗೆ ಪನ್ಪುನ? ಮಸ್ತ್ ಇತ್ತೆ ಮಸ್ತ್ ಇಂಪ್ರೂವ್ ಆತಂಡು. ದುಂಬುರ ಇತ್ತು ಒಂದು ಸೋಷಿಯಲ್ ಮೀಡಿಯಾ ಪೂರ ಇತ್ತು ಜೊತೆ. ಇತ್ತೆ ಮಾತ್ರ ಪೂರ ಇಂಪ್ರೂವ್ ಆತಂಡು ಜನಕುಲ. ಈಗ ಜವನೇರ್ ನನ್ನ ಉಮೇದು ಬೋಡು ಬರೋಡೋಗಲ್ಲ ಪೋಡ್ರೆ ಬಲ್ಲಿ ವಿಕ್ಲ ಮಲ್ಪೆ ಅನ್ನೋ ಧೈರ್ಯ ಬೋಡಾಗಲಿ. ಪಂಡ್ರುಂಡೆ ರಡ್ಡು ಜನ ಅದಲ್ಲ ಪಂಡ್ರೆ ಇತ್ತಿನ ಪನ್ಲೆ. ಯಾನು ಪನ್ಪೆರಿಂಜೆ ಇತ್ತೆ ನನ ಜವಣೇರ್ ಇತ್ತೆ ಹೊಸ ಜವಣೇರು ಬರೋಡು ಎನ್ನ ಒಂಜೊಂದು ಎಂಕಲ ನನ್ನ ತಾಂಡ್ ಅರ್ಧ ಅರ್ಧ ಮುಕ್ಕಾಲು ಆವ ಬರ್ತದೆ. ಹೊಸ ಜವನಿಗೆ ಸೇರ್ಪಡೆ ಮಲ್ಪಡು, ಅವು ದನ್ನ ಅಕ್ಲೆ ಬಿಡ್ತಿನ. ಇತ್ತೆ ನಮ್ಮ ಟೀಮ್ ಒಂಜಿ ಜವನ್ ಇತ್ತೆ ನಾಯನ ಒಂಜಿ ಬುಡ್ಮೆ ಅಂದ್ ಪನೋಡು. ಇಂಟ್ರೆಸ್ಟ್ ಇತ್ತಿನ. ಅಂಜಿ ಬುಡ್ಪನ ಬುಡು ಅವಶ್ಯಕ ನಾವು ಒತ್ತೆ ಒತ್ತೆ ಬರೋ ಗಿಡನಾಗ ಹೊರ ಬುಡುಮ ಅಂದ್ ಪನೋಡು. ಅವು ಪನ್ಪುಜಿ ಆಯ್ ಪಿರಾಣಿ ಆಪಿ ಆಯ್ಕೆ ಆಸೆ ಇಪ್ಪುನು ಒಂಜಿ ಇರು ಬುಡೋಡುಂದು ಅಣ್ಣ ಪನ್ ನಮ್ಮ ದನ್ನ ಪನೋಡ್ದೆ. ಎಂಕುಲು ಏ ಸಮಯ ಬುಡೋಲಿಯರು ಇದು ಎಂಗ್ಲೆ ಎಂಗ್ಲೆ ನಂತು ರೆಸ್ಟ್ ಅನ್ಲ ಪುಂಡೆ. ಒಂದು ಎಂಗ್ಲೆ ಎಂಕುಲೆ ಬುಡು ಒಕ್ಕರಿ ಬುಡ್ನ ಅಕ್ಲೆಗೆ ಆಪುಜಿ, ಸಮಸ್ಯೆ ಆತಿ. ಏರು ಬಿಡ್ತದ ದಾಲ ಜಾಯ್ನ್ ಆಯ್ನ ನಸೀಬು. ఒక ಎರು ಬಾರ್ನ ಮಾತ್ರ ಮೆಡ್ಲ ಆಪಿನ. ಎಂಕುಲು ಬುಡ್ದು ಆಪುಜಿ, ಗಿಡ ಆಪುಜಿ. ಏರು ಗಿಡ ಆಪುಜಿ, ಎಂಕುಲು ಬುಡ್ದು ಆಪುಜಿ. ಎರು ಬಾರ್ನ ಮೆಡ್ಲ ಆಪುಜಿ. ಎರುಕುಲ ಯೋಗ ಬೋಡು, ದನಿಕುಲ ಯೋಗ ಬೋಡು, ಅವು ತಿದಾಡ್ನೆ ಗಲ್ಗೆ. ನಮ್ಮ ಕೈಗೋರ್ನ ನಂಗೆ ಮೆಡ್ಲ ಅವಡು ಎಂಕಲಂಜ ಆಸೆ ಪಂಡ ನಮ್ಮ ಕೈಗೋರ್ನ ನಮ್ಮ ಏರನ್ನ ಎದುರು ದಾನಿಗೆ ಬೇರೆ ಬೇರೆ ಅಪದ ಏದ್ ಮಲ್ಲ ದನಿ ಇಲ್ಲ ಊದಲ್ಲಿ ಕೈಗೋರಿ ಬಕ್ಕಣ ಮೆತ್ತಿರ್ ಬತ್ತಿಗೆ ನಮ್ಮ ಬಾತಿರುವ ಕರೆಕ್ಟ್ ಏರೆಗಿಲ್ಲ ಪಕ್ಕ. ಕೈಗೋರಿ ಬೊಕ್ಕ ನಮ್ಮನೆ ಇರುವ. ಐತ್ ಬರ್ತ ಪಾತೇರಿಯರು ಎರು ಮದಾದ ಬುಡ್ಪುನ ಇಡೆ ನಿಕ್ಲಂಜಿ ಬಾರಿ ಪುದರ್ ಉಂಡು. ಅಂಚನೆ ನಿಕ್ಲ ರಡ್ಡು ಜನ ಸ್ನೇಹಲ ಉಂಡು. ಇತ್ತೆಲ್ಲ ನಿಕ್ಲ ಒಂಜೇ ಟೀಮ್ ಉಳ್ಳಾರು. ನಿಕ್ಲಂಜಿ ಸ್ನೇಹ ಇಂಚೆನೆ ಇಪ್ಪಡು. ಕಂಬಳ ಕ್ಷೇತ್ರಡ್ ನಿಕ್ಲೆಗ್ ನನಾದ ಪುದರ್ ಮಲ್ಪುನ ಶಕ್ತಿನ ದೇವರ ಕೊರಡು. ಎಂಗ್ಲೆಡ್ ಪಾತ್ರ ನಂಗೆ ಮಸ್ತ್ thanks. Okay ಸರಿ.